ತುಳುನಾಡ ದೈವಮಾಯದ ಸತ್ಯಕಾರ್ಣಿಕ ಒಂಜಿ ಕಡೆ ಆಂಡ ಆ ದೈವಲು ನಂಬಿನಯನ ಪಿರಾವು ಬೈದಿನ ಕತೆನೆ ನನೊಂಜಿ ಕಡೆ. ಒಂದು ಸುಮಾರು 150 ವರ್ಷ ಪಿರಾಕಡು ಬೆರಿಪಸೊಂದು ಬತ್ತದು ಪಾಡಿದಿಲ್ಲದ ಮದನ ಕೈಟು ಕುಲ್ಲುದಿನ ಸತ್ಯ ದೈವಲ್ನ ಸತ್ಯಕತೆ. ಬೀಜು ಗಾಳಿ ಪರಪು ನೀರು ರಾಪುನ ಪಕ್ಕಿಲೆಗ್ಲ ತನ್ನವೇ ಆಯ್ನ ಸೋನೆ ಸೌದದ ಮುದಭಾಷೆ ಉಂಡು. ಅಂಚನೆ ಅನಾದಿ ಕಾಲುಡು ನಮ್ಮ ಪೆರಿಯಾಕಲು ನಮ್ಮೊಂದು ಬೈದಿನ ಈ ತುಳುನಾಡ ಅಗೋಚರ ಶಕ್ತಿದ ದೈವದಿಂಡೆರು ತನ್ನನ್ನು ನಂಬುದಿನ ಮನಿ ಮಂದಿಲೆಡ ತನ್ನವೇ ಆಯ್ನ ಭಾಮಭಾವದ ಭಾಷೆಡು ಪಾತಿರ್ವಿರು ಪಂಡ ಅಚ್ಚರಿಯಾವು. ದುಂಬೆ ದುಂಬೆ ಕಾಲುಡು ಇನಿಕ್ ಮೂಜಿ ಮಂಡೆ ಮಾರದ ಪಿರಾಕಡು ಕೊಲಲ ಕೃಷ್ಣ ಉಂತಿನ ಉಡುಪೆ ದೂರದ ಕೈತಳ್ಡು ಅಂಬಲ್ ಪಾಡಿದ ಅರುಮರ್ಗಿಲ್ಡು ಇತ್ತುಳೊಂಜಿ ಪಾಡಿದಿಲ್ಲ. ಅವು ತಂಪು ಗಾಳಿ ಬೀಜುನ ಪಾಚಿ ಪಚ್ಚದ ಇರೆಪರೆತ ನಡುಟು ದಪ್ಪೊಡು ದಿಂಜಿದಿ ಮರ ಮಟ್ಟದ ಅದೆ ಮದತ ಪಾಡಿದಡಿಟ್ಟು ಇತ್ತಿನೈಟು ಈ ಸುತ್ತು ಮೊದಲದ ನಟ್ಟಿಲ್ಲು ಪಾಡಿದಿಲ್ಲು ಪಂದೆ ಪತ್ತೂರುಗು ಗುರ್ತ ಕರಿದು ಪೋಯಿ ಪಾಡಿದಿಲ್ಲದ ಪಾರಿಕೇನ್ವರ ಓ ಕರಿದು ಪೋಯಿ ಪಾಡಿದಿಲ್ಲದ ಪಾರಿಕೇನ್ವರ. ಬೊಲ್ಪು ದೇವೆರು ಬರಿಬಾನದ ಬರಿಕ ಬತ್ತದು ನಿಲ್ಕತೂದು ಓಕೊನ್ನ ಪೊರ್ತು. ತನ್ನ ಘನಜೀವನು ಪರಪು ನೀಡ್ದ ಸೆಲೆಕು ಒಡ್ಡ್ಯಾದು ಮಾತು ಮೀಪಿನ ಒಂದು ಮೆರನ ದಿನಾ ಕಾಂಡದ ವಾಡಿಕೆ. ರಡ್ಡು ಅಂಗೈತ ನಡುಟು ನೊರೆಕಾಯನ ದೀದು ತೇತು ತೇತು ತರೆದು ನೊರೆಪಾದ ಮೀಪಿನ ಈ ನೊರೆಕಾಯ್ದಂಚನೆ ತನ್ನೊಟ್ಟು ಪುಟ್ಟಿನ ತಂಗಡಿ ಮೆಗ್ಗೆನಗಲಿನ ಬೆರಿಟು ಕಟ್ಟೊಂದು ನಮ್ಮಿನ ಸಂಸಾರಗಾದು ತನ್ನ ಜೀವನೇ ತೇತು ತೇತು ತೆರೆತಿನಾರು ಈ ಪಾಡಿದೆಲ್ಲದ ಗುರ್ಕಾರೆ ಉಗ್ರ ಪೂಜಾರು. ಓಡನ್ನಾಡನ್ನಾಡನ್ನಾಡನ್ನಾಡನ್ನಾ
ಪಾಡಿದಿಲ್ಲದ ಪಾರಿಕೇನ್ವರ ಓ ಕೈದು ಪೋಯಿ ಪಾಡಿದಿಲ್ಲದ ಪಾರಿಕೇನ್ವರ ಪಾರಿಕೇನ್ವರ ಓಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾನಾ ಓಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನನಾ ಓಡೆನ್ನಾಡೆನ್ನಾಡೆನ್ನಾಡೆ ಮೈತ ಸುದ್ದಿದಂಚನೆ ಮನಸ್ಲ ಸುದ್ದಿದೀತಿನ ಮೇರು ಮಾಮಲ್ಲ ದೈವಭಕ್ತಿ ಐಕ್ಲ ಒಂಜಿ ಬಲವಾಯಿನ ಕಾರಣ ಉಂಟು. ಪಾಡಿದಿಲ್ಲದ ಪಾರಿಕೇನ್ವರ ಪಾರಿಕೇನ್ವರ ಬಾರಿ ಬೇರದ ನಟ್ಟಿದಿಲ್ಲು ಸುತ್ತು ಮದಲದ ಮಲ್ಲ ಇಲ್ಲು ಭಾರಿ ಬೀರದ ನಟ್ಟಿದಿಲ್ಲು ಸುತ್ತು ಮದಲದ ಮಲ್ಲ ಇಲ್ಲು ಪಾಡಿದಿಲ್ಲ ಮದನ ಕೈತ ಪಾಡಿದಿಲ್ಲ ಮದನ ಕೈತ ಸತ್ಯೋದೈವೋಲೆ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಜನನ ಕಾಲೊಡೆ ಮರಣ ನಿಶ್ಚಿತವಾಯಿನ ಮಣ್ಣ ಭಾಜನದ ಬಣ್ಣ ಬದುಕಿಗೆ ಬೆರಿಸಾಯ ಆದಿಪ್ಪುನೆ ಈ ತುಳುನಾಡ ದೈವಲು ಅಂದು ಈ ತುಳುನಾಡ ದೈವಲು ಧರ್ಮೊಡು ನಡತಿನ ದೆರ್ತು ಪತ್ತುವ ಅವ್ವೇ ಧರ್ಮ ದಂಟುಂಡ ದರ್ತುಕಿರುವ ಅಂಚ ಧರ್ಮೊಡು ಬಾಳಿ ಬದುಕಿನ ಈ ಪಾಡಿದಿಲ್ಲದ ಬೆರಿಟು ಬತ್ತದು ಮದನ ಕೈ ಎರ್ದು ಕುಲ್ಲುಣೊಂಜಿ ಕಾರ್ಣಿಕದ ದೈವ ಬಜಿ ರಡ್ಡು ಕೂಚಿ ತೋಡ ನೀರು ರಡ್ಡಿಸಲು ಕಾಟು ರಣ ಕೆಂಪು ಚೋಪುಲುಡು ಮಿನ್ಕುನ ಈ ದೈವಲಿನ ನೆನೆತದು ಅಕ್ಕಸೊಗು ಪಾರಾಯನ ಪಿಂಗಾರದ ಪುರ್ಪದ ಪರೆಲು ಈ ಭೂಮಿದ ತಲಮುಟ್ಟೊಡ್ಡ ನರಮಾನಿ ಎನ್ನಿನ ಪಾತಿರನು ಅಂದು ಮಲ್ಪವನಂಚಿನ ಶಕ್ತಿದ ದೈವಲು ನೆಲೆವೂರ್ದು ಉಂತುದಿನಿ ಒಂದೇ ಕುಕ್ರ ಪೂಜಾರ್ನ ಇಲ್ಲದ ಮದನ ಕೈ ಗತ ಕಾಲುಡು ಮಣ್ಣಗುಂಡಿದ ಗರ್ಭದುಲೈ ಕೋಂತು ಪೋಯಿನ ಈ ಸತ್ಯ ಕಥೆದ ರಣಕಣನು ಒಕ್ಕುದು ದೆತ್ತುದು ತೂಂಡ ಆನಿ ಊರ್ದ ಜನ ಮಂದಿಲು ಪೊರ್ಲು ನಿದ್ರೆಗೆ ಜಾರ್ದಿನ ಪೊರ್ತು ಪಜಿರ ಮೈಕ್ ಸಿಮಪನಿ ಬೂರುನ ಗೆಲುವಂದ ಸಕುನ ತೇಜ ಮಿನ್ಕುನ ತೂಟದ ತೂತ್ತ ಬುಲ್ಪುಡು ಉಂದೇ ಪಾಡಿದಿಲ್ಲದ ಬೆರಿಯಾರ ಬತ್ತು ನಂಜಿ ಕಾರ್ಣಿಕದ ದೈವ ನರಮಾನಿ ತಾನು ಈ ನರಲೋಕುಡು ಉಂಡು ಮಲ್ತದ ಮೆರೆಯಿನ ಅವಿಯತು ದಿಂಡಿ ಬಾಕಿಲ್ದ ಕೋಟೆ ಕೊತ್ತಲ ಅರ ಸುತ್ತಿಗೆಡ ಆಳಿನ ಬಾಳ ಬದುಕು ಓವುಲ ಶಾಶ್ವತದಂತೆ ಇನಿಕ್ ಕರೆದು ಪೋಂಡು
మడిమంగళుడు మిన్కిన సిరి సంపత్తులు ఈ భూమిడు మಣ್ಣು ತಿಂದದು ನಿರ್ನಾಮ ಆದುಪೋಂಡು. ಇನಿ ಕಾಲ ಬದಲಾತು. ಪ್ರಕೃತಿ ತನ್ನ ಬದಲಾವಣೆ ತೋಜಾಂಡು. ಅಂದು ಬದಲಾವಣೆ ಜಗದ ನಿಯಮ. ಅಂಚ 150 ವರ್ಷ ಪಿರಾಕಿಡು ಬಾಳಿ ಬದುಕಿನ ಪಾಡಿದಿಲ್ಲಲ ಬದಲಾವಣೆದ ಬಾಯಿಗು ಬೂರು. ಕಾಲದ ಪೆಟ್ಟಿಗು ಈ ಪಾಡಿದಿಲ್ಲಲ ಅರೆದರೆ ಮಗಿರ್ದು ಅರಿಯಂತ್ರುಡು ಸಂಪೂರ್ಣ ನೆಲಸಮ ಆದುಪೋಂಡು. ಐತೊಟ್ಟುಗು ಕಾಲಾಂತರುಡು ಕೂಕ್ರ ಪೂಜಾರಿಲ ಅಲಿದು ಬೊಣ್ಣೆ ಆದು ಸ್ವರ್ಗ ಸಂದಿಯರು. ಆಂಡ ಚರಿತ್ರದ ಬರವು ಪುಟನು ಪಿರಟ್ಪದು ತೂಂಡ ತಾನು ಸತ್ಯದ ನಂಬಿಕೆಡು ಉಡಲ್ ಬಗ್ಗಾದ ನಮ್ಮಿನ ದೈವದ ಕೊಡಿಯಡಿ ಮಾತ್ರ ಅಲಿಕೊಲಿ ಆತಿನ ಉದಾರ್ಮೆನೆ ಇಚ್ಚಿ ಕರದು ಕರಿದು ಪೋಯಿನ ಈ ಇಲ್ಲದುಲೈದ ಕಂಕೊಲದ ಮಧ್ಯಡು ದೈವ ತಾನು ನೆಲೆ ಉಂತು ದಿನ ಮದನ ಕೈತ ಗೋಡೆನ್ ಮಾತ್ರ ಅಲಿಕೊಲಿ ಆವರೆ ಬಿಡ್ತುಚಿ. ಬಾನುಗು ಬಾಯಿ ಕೊರ್ದು ಮದನ ಕೈತೊಟ್ಟುಗು ಈ ಗೋಡೆ ಸರ್ತ ಉಂತು ದಿನ ತೂನಗ ತುಳುನಾಡ ದೈವಲೆ ಕಾರ್ಣಿಕದ ಮಾಯೆ ಕಣ್ಣಿಗೆ ಕಟ್ಟು. ನೂತ್ತ 5 ವರ್ಷ ಪಿರಾಕಿಡು ಬೊಕ್ಕ ಪಾಡಿದಿಲ್ಲು ಪಡಿಲು ಬೂಡ್ದು ಅಲಿಕೊಲಿ ಆಂಡಲ ಕೂಕ್ರ ಪೂಜಾರಿನ ಅಪ್ಪೆ ಬೊಗ್ಗಿ ಪೂಜಾರ್ತಿ ಬೆರಿಯಾರ ಬತ್ತಿನ ಮೇಗಿ ಲೋಕದ ಸತ್ಯಲುಗು ಗೊತ್ತುಂಡು. ವಾ ಕಾಲುಡು ಒವ್ವೆನು ಒಕ್ಕೊಡು ವಾ ಮರ್ಗಿಲ್ಡು ಒವ್ವೆನು ಲಕ್ಕವುಡು ಪಂದು ಅಂಚಾದು ಕಾಲ ಕರಿಂಡಲ ತನನ ನಂಬಿನ ಸನಿಲ್ ಸಂತಾನದ ಬಂದ ಸಂಬಂಧಲಿನ ಕಟ್ಟಗಿದಿರ್ರೆ ಬಿಡ್ತಿಚಿ. ಅಂಚ ಇನಿ ಪಂಡ 150 ವರ್ಷ ಕರಿದು ಅವ್ವೇ ಕೂಕ್ರ ಪೂಜಾರ್ಲನ ತರೆಕೊಡಿ ಮಾಧವ ಪೂಜಾರಿನ ಇಲ್ಲಡು 150 ವರ್ಷ ಕರಿನ ಇನಿತ ಕಾಲುಡು ಕುಡೋರ ಲಕ್ಕುದುಂತಿನ ಕೂಕ್ರ ಪೂಜಾರ್ಲನ ಸಂತಾನದ ಮಾತ ಕೊಡಿಯಡಿಲನ್ನು ಒಟ್ಟು ಸೇರ್ಪ ಒಂದು ಇನಿತ ದಿನೊಟ್ಟು ಅವ್ವೇ ದೈವ ಸಿರಿಸಿಂಗಾರದ ಬಿರ್ದೊಲಿಡು ಒಂಜಿಗಿಂಡೆ ಪೇರ್ದೆತನುಂದುಂಡು. ಕಲ್ನ ಪಾಡದಲ್ಲಿ ಪಂಪಿನ ಇಲ್ಲ ಆಯ್ತು ಅಡಿ ತೂವೇರೆ ಫೌಂಡೇಶನ್ ಆ ಜಾಗನ ಬರತೂತ ಸಾಧಾರಣ ಆ ಜಾಗಡು ಇಲ್ಲ ಬೋಪಿನ ಒಂಜಿ ಓಣಿದ ಲೆಕ್ಕ ಒಂದುಂಡು ದಾದಿ ಇಲ್ಲ ಪಾಡಿದ ಮಧ್ಯ ನನಗೆ ಆ ಕಾಲೋಡು ಬೊಕ್ಕ ಅವು ಸುತ್ತಮುತ್ತಲದ ಇಲ್ಲಿಗೆ ಮಲಮಲ್ಲ ಕಂಬೋಡು ಇದು ತೋರಬ ಅದಕ್ಕೆ ಚಿತ್ರ ಬರ ಇಂಚ ಮಠಡು ಬರೋಪಣದಲ್ಲ ಆ ಟೈಪ್ ಚಿತ್ರಗಳು ಬರುತ್ತೆ ಅವು ನಟ್ಟಿಲ್ಲಿಗೆ ಅಲ್ಲಿ ಪಂಚಾಯತ್ಗೆ ಪುರ ಆತನಿಗೆ ಅವು ಯಾರನ್ನ ಕೂಕರು ಪೂಜಾರನ ಮಗಲು ಇರ್ತೇವೆ ಆರು ಪುರ ಪಣ ಹೋಗ್ತೇವೆ ಆಯ್ತು ಪುರ ಎಂಕಲ್ಲ ಮಾನ್ ಬಣ್ಣ ಹೋಗ್ತೇನೆ ಹೆಂಗೆ ಗೊತ್ತು ಬೊಕ್ಕ ಭಾರಿ ದೈವ ಭಕ್ತನಿಗೆ ಒಂದು ಎಂಕ ಗೊತ್ತಿತ್ತಿನ ಪ್ರಕಾರ ಯಾನು ಎಲ್ಲಿಯಪ್ಪನ ಸಾಧಾರಣ 2ನೇ ಕ್ಲಾಸ್ ಉಡುಪ್ಪನಾಗ ಯಾನು ಹೊರ ಅಡೆಗೆ ತಂಬಿಲ್ಲ ವರ್ಷಾವಧಿ ತಂಬಿಲ್ಲ ಅಪ್ಪನು ಐಕೆಯನ್ನ ಅಮ್ಮ ಲೆಚಂದು ಪೋಂದಿತ್ತೇರು ಆಡು ಬೊಕ್ಕ ಇಂಚೆನೆ ಪೋಂದಿತ್ತಂದು ಎಂಕಲ್ನ ಹಿರಿಯರು ಕೂಕ್ರು ಪೂಜಾರಿ ಬೊಕ್ಕ ಈಶ್ವರ ಪೂಜಾರಿ ಆಗಲು ಭಾರಿ ಅನ್ಯೋನ್ಯ ನಡೀತಾರೆ. ಈ ಪಾಡಿದೆಲ್ಲದ ಮೂಲ ಗುರ್ಕಾರ್ಲು ಕೂಕ್ರ ಪೂಜಾರ್ಲನ ಅಮ್ಮೆರ ಅಂಗರ ಪೂಜಾರಿ ಅಪ್ಪೆ ಬೊಗ್ಗಿ ಪೂಜಾರ್ತಿ ನಕ್ಲು. ಆ ಕಾಲುಡು
ಈ ಧರ್ಮಾತ್ಮಲನ ಪಿರಾವಡ ಬತ್ತಿನ ದೈವ ಈ ಪಾಡಿದಿಲ್ಲದ ಮದನ ಕೈಯೇರ್ದು ಕುಲ್ದುನು ಕರಿದು ಪೋಯಿ ಪಾಡಿದಿಲ್ಲದ ಕಾಲಾನಂತರ ಪೂರ್ಣ ಆಯುಸ್ಸು ಪಡೆದು ಕಾಲಗು ಸರಿನ ಅಂಗರ ಪೂಜಾರಿ ಬೊಕ್ಕ ಬುಗ್ಗಿ ಪೂಜಾರಿ ದಿನಕಲು ಈ ಮಣ್ಣದ ಋಣ ಕರಿದು ಸ್ವರ್ಗ ಸಂದಿಯರು ಪಾಡಿದಿಲ್ಲದ ಪಾರಿಕೇನ್ವರ ಪಾರಿಕೆ ಅವಿಡ್ ಬೊಕ್ಕ ಪಾಡಿದಿಲ್ಲದ ಪೂರ್ಣ ಜವಾಬ್ದಾರಿಕೆ ಮೊಗಲ್ನ ಮಲ್ಲಮ್ಮಗೆ ಕೂಕ್ರ ಪೂಜಾರಿನ ಪುಗ್ಗೆಲ್ಗೆ ಬತ್ತು ಮೇರು ಕೂಕ್ರ ಪೂಜಾರ್ಲನ ರಡ್ಡೆನೆ ಮೆಗ್ಗೆ ರಾಮ ಪೂಜಾರಿ ಈ ಕೂಕ್ರ ಪೂಜಾರ್ಲು ಭಾರಿ ಮಲ್ಲ ಬೆನ್ಪಾಟಿಗೆದ ಮನುಷ್ಯ ಮೇರನ ಬೆನ್ಪಾಟಿಗೆ ತೂದೆ ದಾನ್ನು ಮಾಮಲ್ಲ ಮರತ ಮಿಲ್ಲು ದಕ್ಲು ಈ ಕೂಕ್ರ ಪೂಜಾರಿನ ಲೆತ್ತಿದು ಕೆಲಸ ಕೊರಿಯ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಬಿರಾಕೇನ್ವರ ಆನಿದ ಕಾಲುಡು ಅಂಬಲ್ ಪಾಡಿದ ಮಣ್ಣ ರಸ್ತೆಗೆ ಮಾನಾದಿಗ ಸಾರಿಯರ್ ಪಂಡಿನಂಚ ಈ ಕೂಕ್ರ ಪೂಜಾರ್ಲೆ ಸುರುಕಾದ ಅಂಬಲ್ ಪಾಡಿದ ಮಾರ್ಗೋಡು ಸೈಕಲ್ ಖರೀದಿ ಮಲ್ತಿನ ಮಾಮಲ್ಲ ಜನ ಪನ್ಪಿನಂಚ ಪುದರಾದಿತ್ತೇರು ಮರತ ಮಂಡದ ಕೊಡೆನ ಸೈಕಲ್ದ ಇಡೇಕಿಡು ಸಿಕ್ಕ ಒಂದು ತಿರುಗು ಪೆಡಲ್ಗ ಕಾರ್ಲಕ್ಕಾದು ರಾಕೆಟ್ ಸೀಟಿದ ಮಿತ್ತು ಕುಲ್ಲುದು ಸುಯಿ ಪಂದು ಗಾಳಿ ಸೀಳಿದು ಪೋಪಿನ ತೂಪಿನವೇ ಒಂಜಿ ಪೊರ್ಲುದ ದೇಕಿ ഓടനാടനാടനാടനാടനാടനാടനാ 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 ಅವು ಏತು ಬಂಗದ ಕಾಲ ಪಂಡ ಒರಿ ಸಾಮಾನ್ಯ ನರಮಾನಿ ತಿಂಗೊಲ್ಗು ಒಂಜಾಣೆ ಬೆನೇರ್ಗೆ ಆವಂದಿನ ಕಷ್ಟದ ಕಾಲ ഓടനാടനാടനാടനാടനാടനാടനാ ഓടനാടനാടനാടനാടനാടനാ ಆಂಡ ಉಂದೇ ಕೂಕ್ರ ಪೂಜಾರ್ಲು ಏತ್ ನಿಯತ್ತಿಡು ಬೆನಂದಿತ್ತೇರು ಪನ್ಪಿನೈಕ್ ಹೊಟ್ಟೆ ಪಾವಲಿದ ಆ ಕಾಲೊಡೆ ತಿಂಗೊಲ್ಗು 50 ರೂಪಾಯಿ ಸಂಬಲಗು ಮರತ ಮಿಲ್ಲಡು ದೇಕ್ವಾಲಿ ಮಲ್ತೊಂದಿತ್ತೇರು ಪಂಡ ಕೂಕ್ರ ಪೂಜಾರ್ಲನ ಬೇಲೆದ ನಿಯತ್ತು ಲೆತ್ತು ಪನ್ಪು ഓടനാടനാടനാടനാടനാടനാടനാ ഓടനാടനാടനാടനാടനാടനാ ഓടനാടനാടനാടനാടനാടനാ ಇಡೀ ಪಾಡಿದೆಲ್ಲದ ಬೆನ್ನಿದೊಟ್ಟುಗು ಪ್ರತಿಯೊಂಜಿ ಪೆತ್ತ ಕೈಕಂಜಿ ಆಗು ಹೋಗುಲೆನ ರಕ್ವಾಲೆ ಮಲ್ತೊಂದುಪ್ಪುನ ಮೇರು ಕೂಕ್ರ ಪೂಜಾರಿಲೆನ ಒತ್ತುದಾರು ನನೋರಿ ಮೆಗ್ಗೆ ಈಶ್ವರ ಪೂಜಾರಿ ഓടനാടനാടനാടനാടനാടനാ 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 ಕರಿದು ಪೋಯಿ ಪಾಡಿದಿಲ್ಲದ ಪಾರಿಕೇನ್ವರ ಓ ಕರಿದು ಪೋಯಿ ಪಾಡಿದಿಲ್ಲದ ಪಾರಿಕೇನ್ವರ ಪಾರಿಕೇನ್ವರ ಬಾರಿ ಬೇರದ ನಟ್ಟಿದಿಲ್ಲು ಸುತ್ತು ಮದಲದ ಮಲ್ಲ ಇಲ್ಲು ಭಾರಿ ಬೀರದ ನಟ್ಟಿದಿಲ್ಲು ಸುತ್ತು ಮದಲದ ಮಲ್ಲ ಇಲ್ಲು ಪಾಡಿದಿಲ್ಲ ಮದನ ಕೈತ ಪಾಡಿದಿಲ್ಲ
ಮದನ ಕೈತ ಸತ್ಯೋದೈವೋಲೆ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಬಿರಾಕೆ ತನ್ನ ಆದಾಯದ ಮಲ್ಲ ಪಾಲನು ತನ್ನನ್ನು ನಂಬುದಿನ ಸಂಸಾರಗಾದು ಸುರಿಯೊಂದಿತ್ತಿನ ಕೂಕ್ರ ಪೂಜಾರ್ಲು ಆ ಕಾಲುಡು ಪತ್ತೂರುಗು ಬಾರಿ ಮಲ್ಲ ಪುದರ್ಡು ಮೆರೆದಿತ್ತಿನಾರು. ഓടെന്നാടെന്നാടെന്നാടെന്നാടെന്നാടെന്നാനാ ഓടെന്നാടെന്നാടെന്നാടെന്നാടെന്നാടെന്നാ ഓടെന്നാടെന്നാടെന്നാടെന്നാടെന്നാടെന്നാ ಕರಿದು ಮೆಗ್ಗೆ ಈಶ್ವರಡ್ದು ಕಿನ್ನಿ ರಾಮನಡ್ದು ಮಲ್ಲಾರು ಮೇರು ಮಲ್ಲ ತಂಗಡಿ ಅಕ್ಕು ಪೂಜಾರ್ತಿ. ಓ ಕರಿದು ಪೋಯೆ ಪಾಡಿದಿಲ್ಲದ ಪಾರಿಕೇನ್ವರ ಪಾರಿಕೇನ್ವರ ಬಾರಿ ಬೇರದ ನಟ್ಟಿದಿಲ್ಲು ಸುತ್ತು ಮದೆಲುದ ಮಲ್ಲ ಮೇರ್ ಕಡೇತ ತಂಗಡಿ ಶೇಷಿ ಪೂಜಾರ್ತಿ. ದಿಲ್ಲು ಸುತ್ತು ಮದೆಲುದ ಮಲ್ಲ ಇಲ್ಲು ಪಾಡಿದಿಲ್ಲ ಮದನ ಕೈತ ಪಾಡಿದಿಲ್ಲ ಮದನ ಕೈತ ಸತ್ಯೋದೈವೋಲೆ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಬಿರಾಕೇನ್ವರ ಇಂಚ ಈ ಪಾಡಿದಿಲ್ಲದ ತಗ ತಂಗಡಿಲನ ಮೋಕೆ ಊರ ಮಂದಿಲೆಗ್ ಮಚ್ಚರ ಪುಟ್ಟವನಂಚ ಇತ್ತನು. ಓಡೆನ್ನಾಡೆನ್ನಾನಾ ಓಡೆನ್ನಾಡೆನ್ನನಾ ಓಡೆನ್ನಾಡೆನ್ನ ದೈವಾನುಗ್ರಹಟು ಪೇರ ನೀರ ಪನ್ಪಿನಂಚ ಬಾರಿ ಅನ್ಯೋನ್ಯತೆಡು ಸಂತೋಷಡು ಇತ್ತೇರು ಪಂಡದು ಇತಿಹಾಸ ಪನ್ಪು ಓಡೆನ್ನಾಡೆನ್ನಾನಾ ಅಂದು ಈ ಸಂತೋಷಗೂ ಕಾರಣನೇ ತನ್ನ ಅಪ್ಪೆ ಅಮ್ಮೆರ ನಂಬೊಂದು ಬೈದಿನ ಮದನ ಕೈಟು ಕುಲ್ಲುದು ಮಾಯಾದಿಟ್ಟಿಡು ಕಾಪುನ ದೈವನೇ ಕಾರಣ ಪಂಡದು ಬಲವಾದ ನಂಬುದೆ. ಬೋಡಾಯ್ನಾಥ್ ಬೆನ್ನಿದ ಭೂಮಿ ಬೆರಿಟಿ ಈಶ್ವರ ಬೊಕ ರಾಮೆ ಪನ್ಪಿ ಮೋಕೆದ ಮಗ್ಗ್ಯಾಡ್ಲು ತರೆಕಾಪುನ ತಂಗಡಾಡ್ಲು ಅಕ್ಕು ಪೂಜಾರ್ತಿ ಬೊಕ ಶೇಷಿ ಪೂಜಾರ್ತಿ. ಒಟ್ಟಾರೆ ಪನ್ಪಿನಾಡ ಇಡೀ ಊರುಗೂರೇ ಪಾಡಿದಿಲ್ಲಗ ಶರಣಾಗತಿ ಆತಿನ ಕಾಲ ಅವು. ಒಡೆಮುಟ ಪಂಡ ಇಡೀ ಊರ್ದ ಎಲ್ಯ ಮಲ್ಲ ಕುಂದು ಕೊರೆತದ ನ್ಯಾಯ ಪಂಚಾಯತಿಗೇನು ಒಂದೇ ಕೂಕ್ರ ಪೂಜೆಲ್ಲ ದೇಕಿಡೆ ನಡ್ತೊಂದಿತ್ತು ಪಂಡ ಈ ಪಾಡಿದಿಲ್ಲದ ಗತ್ತು ಗಾಂಭೀರ್ಯದ ದಿನ್ನೋನು ಲೆತ್ತ ಸಾರೊಂದಿತ್ತು. ತನ್ನ ಉನ್ಪಿನ ಬಟ್ಟಲ್ದ ನುಪ್ಪುನು ತಾನು ಮಡೆ ಮಲ್ಪೊಡು ತುಂಬೆ ಇಲ್ಲದ ನಾಯಿಗೆ ಪಾಲ್ದೆತ್ತದೀದು ಅವೇಳು ಬೊಕ್ಕ ತಾನು ಉನ್ಪಿನ ಈ ಅಪ್ಪೆ ಮನಸ್ಸದ ಕೂಕ್ರ ಪೂಜಾರನ ಕರುಣೆದ ನಿಯಮನೆ ನರಮಾನಿಲೆನ ಗೋಚರುಗೂ ಎಕ್ಕಂದಿನ. ನಾಲ್ ಜನತ ಪುಗ್ಗೆಲೇರಿ ಚಟ್ಟದ ಪುನನು ತೂಯಿನ ಊರ್ದ ಜನಕುಲು ಛ ಈ ಪುಣ್ಯಾತ್ಮೆ ನನನಾಲ್ ದಿನ ಬದುಕೊಡಿತ್ತನು ಬಣದು ಬಿಕ್ಕದು ಬುಲ್ಪುನಂಚ ಬದುಕೊಡು ಪನ್ಪಿನೈಕೆ ಉದಾರ್ಮೆ ಪನ್ಪಿನಂಚ ಈ ಪಾಡಿದಿಲ್ಲದ ಗುರುಕಾರಣ ಕರುಣದ ಮನಸ್ಸೇ ಸಾಕ್ಷಿ. ಕೂಕ್ರ ಪೂಜಾರ್ಲು ನರ್ಸಿ ಪೂಜಾರ್ತಿನ ಕೈಪತ್ತದು ಕಾಡ್ಯ ಪೂಜಾರಿ, ಕೊರಗ ಪೂಜಾರಿ, ರಾಜು ಪೂಜಾರಿ, ಐತು ಪೂಜಾರಿ, ಬಿಡುಗು ಪೂಜಾರ್ತಿ, ಗುಡ್ಡ ಪೂಜಾರಿ ಇಂಚ ಆಜಿ ಜನ ಜೋಕ್ಲೆಗೆ ಜನ್ಮ ಕುರಿಯರು. ಕೂಕ್ರ ಪೂಜಾರ್ಲೆನ ಒಟ್ಟು ಪುಟ್ಟಿನ ಮೆಗ್ಗೆ ಈಶ್ವರೇ ಸೀತು ಪೂಜಾರ್ತಿನ ಮದ್ಮೆ ಆದ ರಡ್ಡ ಜನ ಜೋಕ್ಲೆನ್ ಪಡೆಯರು.
ತಂಗಡಿ ಅಕ್ಕು ಪೂಜಾರ್ತಿ ಚಂದು ಪೂಜಾರಿನ ಮದ್ಮೆ ಆದ ಈರು ಪೂಜಾರಿ, ಮುತ್ತು ಪೂಜಾರ್ತಿ, ಪಪ್ಪು ಪೂಜಾರಿ, ತೋಮ ಪೂಜಾರಿ, ಕಮಲ ಪೂಜಾರ್ತಿ ಪನ್ಪಿ ಸಂತಾನವನ್ನು ಪಡೆಯರು. ನನೋನೆ ಬಗ್ಗೆ ರಾಮ ಪೂಜಾರಿ ಮದ್ಮೆ ಆಯ್ನಿ ಗೋಪಿ ಪೂಜಾರ್ತಿ ಮೊಗಲೆಗ್ಲ ಮುದ್ದು ಪೂಜಾರಿ, ಮೈರ ಪೂಜಾರ್ತಿ ಪನ್ಪಿ ರಡ್ಡು ಜೋಕುಲು. ಅಕೇರಿದ ತಂಗಡಿ ಶೇಷಿ ಪೂಜಾರ್ತಿ ಚೀಂಕ್ರ ಪೂಜಾರಿನೊಟ್ಟಿಗೆ ಮದ್ಮೆ ಹಾಕಿನ ಈ ದಂಪತಿಲಿಗೆ ಪುಟ್ಟಿನ 6 ಜನ ಜೋಕುಲೆಡು ಸುಂದರಿ ಪೂಜಾರ್ತಿ, ಗಿರಿಜಾ ಪೂಜಾರ್ತಿ, ಶ್ರೀನಾಥ್ ಪೂಜಾರಿ, ನೀಲಯ್ಯ ಪೂಜಾರಿ, ರಾಘವ ಪೂಜಾರಿ, ಮಾಧವ ಪೂಜಾರಿ. ಆಸ್ತಿಯಲ್ಲಿ ಮಸ್ತಿತ್ತ ಸಾಧಾರಣ 100 ಕೊಯ್ಲದ ಆಸ್ತಿತ್ತನು. ಆಸ್ತಿ ಪನ್ನಾಗ ಚಾಲಗಣಿದ ಅವೇನು ಮೊಗಲು ಕೂಕರು ಪೂಜಾರಿ ಬಕ್ಕ ಈಶ್ವರ ಪೂಜಾರಿನಾಗಲು ನಡೆತಂದು ಪೋಂದಿತ್ತೇರು. ಅವು ಇಂಚೆನೆ ಆದ ಅವು ಏತು ಅಪ್ಪಗ ರಡ್ಡು ಜೊತೆ ಗಿಡ್ದರ್ಲು ಅಂಚೆ ಅದು ಅಲ್ಲ ಥರದ ಪೂರ ಅವು ನಶಿದು ಪೋಂಡವು. ನಶಿದು ಪೋಂಡು ಬಂದಾಗ ಈ ಕಂಡ ಉಂಡತೆ ಐಕ್ ಅವೇನು ಮುಂದುವರಿಸಿ ಪೋಪಿನ ಎಂಕಲ್ನ ತಮಿಳ್ನಲ್ಲಿ ಆತ ಒಂದು ಎಡ್ಡೆಡ್ ಎತ್ತಿಜೇರಾಗಲು ಅಲ್ಲ ಹಾಗೆಲ್ಲ ದಾನ ಮಲ್ಪೆರ ಆತಜಿ ಅವು ಒಂದು ಹೀನಾವತಿ ಸ್ಥಿತಿಗೆ ಬರ್ತದೆ. ಅವು ಕಂಡ ಪೂರ ಪಾಳು ಬುರ್ದು ಪೋಂಡು ಅವಿಡ್ ಬೊಕ್ಕ ಪಾಳು ಬೂದು ಪೋನ ಬೊಕ್ಕ ಇಡೀ ಒಂದು ಇಲ್ಲೇ ಬೂರ್ದು ಪೋತು ನಾವು. ಅಂಗರ ಪೂಜಾರಿ, ಬೊಗ್ಗಿ ಪೂಜಾರ್ತಿ, ಅವಿಡ್ ಬಕ್ಕ ಕೂಕ್ರ ಪೂಜಾರಿ ಇಂಚ ತಲೆಮಾರಡ್ದು ತಲೆಮಾರು ಮುಟ ಸಿರಿವಂತಿಗೆದ ಪರಮನ ತಿಂದು ಬದುಕಿನ ಈ ಪಾಡಿದಲ್ಲಿ ಕಾಲವ ನಂತರ ಪ್ರಕೃತಿ ನಿಯಮದ ಕಾಲಚಕ್ರಗೂ ತಿಕ್ಕದು ಅಲಿಕೊಲಿಯಾಂಡು. ಇಲ್ಲು ಪೂರ ಬುರ್ದುಂಡು ಆಳ ದೈವ ಮಾತ್ರ ಬೂರ್ದುಜಿ ಐತ ಗೋಡ ಐಟ ಐತ ಮಣ್ಣದಡಿಗೆ ಬೂರ್ದುಜಿ ಎಂಕೆಲ್ಲ ತೂತಿನ ಯಾನ್ ತೂತಿನ ಪ್ರಕಾರ ಕೆಲವು ಇಲ್ಲು ಪೂರ ಬೂರ್ದು ಪೋನ ದೈವ ಎಲ್ಲ ಮಣ್ಣದಡಿಕೆ ಬೂರ್ದು ಪೋತುಂಡು ಆಂಡ್ಲ ಎಂಕಲ್ನ ದೈವ ಮಣ್ಣದಡಿಕೆ ಬೂರ್ದುಜಿ ಅವು ಹೆಂಗೆ ಸರಿ ನೆನಪುಂಡು ಆಯ್ಡು ಬೊಕ್ಕ ಅವು ಇಂಚೆನೇ ಇತ್ತು ಸುಮಾರು ವರ್ಷ. 2 ಜನ ಒಂದು ಜೋಕುಲ ಅರ್ನ ಎಂಕಲ್ನ ಅಜ್ಜಿಯಾಗ ಚೀಂಕ ಪೂಜಾರಿ ಬೊಕ್ಕ ಚಂದ ಪೂಜಾರಿ ಆ ಚೀಂಕ ಪೂಜಾರಿನ ಜೋಕುಲು ಎಂಕಲ್ ಕೂಡು ಕುಟುಂಬ ಅಂತ ಇತ್ತ. ಅವು 1956ನೇ ಇಸ್ವಿಡು ಕೂಡು ಕುಟುಂಬ ಪೋದು ಭಾಗ ಆದ ಪೋದು ಎಂಕಲ್ ಆದಿಡಿ ಪೋಯಿ ಬತ್ತ. 57ನೇ ಇಸ್ವಿಡು ಎಂಕಲ್ ಒಂದು ಎಂಕಲ್ನ ತಮ್ಮಲ ರಾಮ ಪೂಜಾರಿ ಯಾನು ಬೊಕ್ಕ ತಮ್ಮಲ ಪೋದು ಸಾಧಾರಣ ಮೇ ತಿಂಗಳು ಒಂದು ದೈವದ ಮನೆ ಬೊಕ್ಕ ದೈವಲನ್ನು ಪೂರ ಪಡೊಂದು ಎಂಕಲ್ ಬತ್ತ. ಕಲ್ಲು ಮಣ್ಣು ಮರ ಮಟ್ಟಡು ಕಟದಿ ಗಟ್ಟಿ ಗೋಡೆದ ಇಡೀ ಪಾಡಿದೆಲ್ಲು ಸಂಪೂರ್ಣ ನೆಲಸ ಮಾಡಲ ದೈವ ಕುಲ್ಲುದಿನ ಮದನ ಕೈ ಮಾತ್ರ ಅಂಚನೆ ಸರ್ತ ಉಂಟುದು. ನಿಜವಾದ ಒಂದೊಂಜಿ ದೈವ ಸೋಜಿಗದ ರೋಮಾಂಚನದ ಪಡವು. ಕೂಕ್ರ ಪೂಜಾರ್ಲನ ಮೆಗ್ಗೆ ರಾಮ ಪೂಜಾರಿ ಬೊಕ ತಂಗಡಿ ಶೇಷ ಪೂಜಾರ್ತಿನ ಮೂಜನ ಮಗೆ ಶ್ರೀನಾಥ್ ಪೂಜಾರಿ ಸೇರ್ದು ಅಲಿಕೊಲಿ ಆಯ್ನ ಪಾಡಿದಿಲ್ಲದ ಮದನ ಕೈಟ್ ನೆಲೆ ಆದಿತ್ತಿನ ದೈವನು ಶೇಷ ಪೂಜಾರ್ತಿನ ಕಂಡನಿ ಚೀಂಕ ಪೂಜಾರ್ಲನ ಪಾಲುಗು ಬೈದಿನ ಆದಿ ಉಡುಪಿದ ಜಾಗಡು 1942 ಕೊನತ ನಂಬಿಯರು. ಬತ್ತದು ಮೂಲ ಎಂಕಲ್ನ ಒಂಜಿ ಕೋಣೆ ಹತ್ತಿನದ ಖಾಲಿ ಕೋಣೆ ಐತಲಾಯ್ಡು ಸ್ಥಾಪನೆ ಬಂದು ಬಿಡಿಯ 1990ನೇ ಇಸ್ವಿಡು ಒಂಜಿ ಕೋಲ ಮಲ್ತ ಅವೆಡ್ ತುಂಬ ಆತಿನ ಹೆಂಗೆ ಗೊತ್ತುಜ್ಜಿ ಅವೆಡ್ ಬೊಕ್ಕ ಒಂದು ಬೊಕ್ಕದ ಕೋಲ ಏನಿ ಈ ತಿಂಗಳು ಏನಿ ಹಿರಿಯರಿಗೆ ಭಾರಿ ಪಂಡ ಸಂಸಾರ ಉಲ್ಲಾಸನ ಬಲಭಾಷೆಗೆ ಒಂದು ನಾಯನ್ನ ದಿಪ್ಪನ ಮತ್ತಾರ ಆದಿಕಂಬ ಭಾಷಿಕಾರ ಬದಲಾಯಿಸಲು ಆಯಾ ಪ್ರಮಾಣ ಚಕ್ರ ಮೂರ್ತ ಮಲ್ಕೊಂಡು ಬರುತ್ತೆ. ಅಂದು ಮೂಲಮೈ ಸಂದಾಯಿ
ಪಂಜುರ್ಲಿ ವರ್ತೆ ಕರಿದು ಪೋಯಿನ ಹಿರಿಯರಿಗೆ ಪಾರಿಪಂಡಿನ ಈ ದೈವಶಕ್ತಿಲು ಸಂಸಾರ ಇಪ್ಪಮುಟ ಪಿರಾವುಡೆ ಉಲ್ಲ ಪನ್ಪಿನ ಕೊರಿನ ಬಲುಭಾಷದ ವಾಗ್ದಾನದಂಚನೆ ಈ ಪಾಡಿದಿಲ್ಲದ ಹಿರಿಯರಾಯಿನ ಅಂಗರ ಪೂಜಾರಿನ ಬುಡಿದಿ ಬೊಗ್ಗಿ ಪೂಜಾರಿತಿನ ಬೆರಿಪಸೊಂದು ಬೆರಿಯಾರ ಬೈದಿನ ಕಥೆನೇ ಒಂಜಿ ರೋಚಕ. ಅವು ಅಜ್ಜಿ ಹೋದ ಗೊತ್ತೋಲ್ಗೆ ಅಲ್ಲಿ ಗೊತ್ಕರ್ಜ ತಂಗರ ಜನ ಎಲ್ಲ ಕೈ ಬಗ್ಗಿದು ಪಂಚಾಯತಿಗೆ ಕೈ ಬಗ್ಗಿದು ಸೀದಾ ಬರ್ತೋಲ್ಗೆ ಬಣ್ಣ ಬೆತ್ತಾಟಿ ಬದಿ ದೈವ. ಆನಿ ಊರ್ದ ಜನ ಮಂದಿಲು ಪೊರ್ಲು ನಿದ್ರೆಗೆ ಜಾರ್ದಿನ ಪೊರ್ತು ಪಾಡಿದಿಲ್ಲದ ಗುರ್ಕಾರೆ ಅಂಗರ ಪೂಜಾರಿನ ಬುಡಿದಿ ಬೊಗ್ಗಿ ಪೂಜಾರ್ತಿ ಮಾಮಲ್ಲ ದೈವ ಭಕ್ತಿದಿ. ಈ ಬೊಗ್ಗಿ ಪೂಜಾರ್ತಿ ಒಂಜಿ ದಿನ ಮುಡಾಯಿದೂರದ ತನ್ನ ಕುಟುಂಬದ ದೈವ ಕೋಲುಗು ಪೋಯಿನಾಲು ದೈವದೆದುರು ದೊಗ್ಗಲೂರ್ದು ದುಕ್ಕೊಡು ಅಖಿಲಾಸದೆತ್ತೋಲು. ಓ ದೈವ ತನ್ನ ಬಂಗ ಮಾಜಾಲ ಪಂದು ಕೊಡಿಕಣ್ಣ ಕಡೆಟ್ಟು ಕಣನೀರ ಬುಡ್ದು ನಟ್ಟಿಯೋಲು. ತನ್ನ ತೆರೆಕೊಡಿ ಸಂಸಾರದ ಬೆರಿಯಾರ ಇಪ್ಪುಲ ಪಂದು ದೈವ ಕೊರ್ಪಿನ ಪಿಂಗಾರದ ಪುರ್ಸೊದಗು ಸೆರಗೊಡ್ಡಿಯೋಲು. ಅಂಚೆನೆ ಅಭಯದ ನುಡಿಕೊರಿನ ದೈವತಲತ ಪಿಂಗರದ ಎಸಲನು ಕಂಚೆ ಹರಿವಾಣನೊಡು ದೀವೊಂದು ಆ ನಡೀರ ರಾತ್ರಿಗೂ ತೂಟದ ಬುಲ್ಪುನು ಬೀಜವೊಂದು ತನ್ನ ಪಾಡಿದಿಲ್ಲದಂಚಿ ೀರದ ನಟ್ಟಿದಿಲ್ಲು ಸುತ್ತು ಮದೆಲುದ ಮಲ್ಲ ಇಲ್ಲು ಪಾಡಿದಿಲ್ಲ ಮದನ ಕೈತ ಪಾಡಿದಿಲ್ಲ ಮದನ ಕೈತ ಸತ್ಯೋ ದೈವೋಲೆ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಬಿರಾಕೇನ್ವರ ಕಂಚಿ ಮುಗೊಟು ನಿಲೆತಿ ದೈವೊಲೆ ಮಿಂಚಿತಿ ಬಲದ ಪುರ್ಲು ಅರ್ಲುಡು ಕಂಚಿ ಮುಗೊಟು ನಿಲೆತಿ ದೈವೊಲೆ ಮಿಂಚಿತಿ ಬಲದ ಪುರ್ಲು ಅರ್ಲುಡು ದಿಸಲ ಸರ್ತುಗು ಗಂಧಲೆಂಕಾಯ ಪುರ್ಪ ಪೂವರಿದಕದು ನಟ್ಟಿಯ ಪುರ್ಪ ಪೂವರಿದಕದು ನಟ್ಟಿಯ ಓಡನಾಡನ್ನಾನ ಓಡನಾಡನ್ನಾನ ಡನ್ನಾಡನ್ನನ ಬರ್ಪಿ ಬಗಲದ ಬಂಗಮ್ಮ ಜಲ ಕರ್ಮ ಕೆಡುಕದ ಕಷ್ಟ ಗಿಡ್ಡಲ ಬರ್ಪಿ ಬಗಲದ ಬಂಗಾಮ ಜಲ ಕರ್ಮ ಕೆಡುಕದ ಕಷ್ಟ ಗಿಡ್ಡಲ ಧರ್ಮ ತಾದಿದ ಬೋಧ ಕೋಟ್ಯಾಲ ಧರ್ಮ ತಾದಿದ ಬೋಧ ಕೋಟ್ಯಾಲ ಓಡನಾಡನ್ನನ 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 ಓಡನಾಡನ್ನನ.
ಅದು ನಿಕ್ಕಯ್ಯನ್ನ ನಿಜ ರೂಪನು ತೋಜಾವನ ನೇಗಿ ಲೋಕದ ಮಾಯೆಯಾನೆ. ನಿನ್ನ ದುಃಖದ ಮದಿಪುಗು ನಿನ್ನ ಬೆರಿಯಾರ ಯಾನಿಪ್ಪೆ ಬಂದು ನಿಕ್ಕು ಕೊರ್ತಿನ ಬಲುಭಾಷೆ ಒಂದು ಅಂದೆ ಈ ದುಃಖದೋರುದ ನಟ್ಟಿನ ನಿನ್ನ ದುನಿಪುಗು ಯಾನ ನಿನ್ನ ಬೆರಿಯಾರ ಬೈದೆ. ನಿನ್ನ ದುಃಖದರಿದ್ರೂ ದೂರ ಮಲ್ಪಾವೆ ಉರ್ಕರುಣ ಭಾಗ್ಯೋಡು ನಿನ್ನ ಬೆರಿಬುದಯ್ಯಾರವೆ. ಕಠಿಣ ಭಾಷೆನ ಕಟ್ಟಾದು ಕೊರ್ಪೆ ಕಂಚಿದ ಕೋಟೆ ಗರ್ಭದ ಮೇಲಿಯಾದ ನಿನ್ನ ಬೆರಿಯಾರ ಯಾನೊಪ್ಪುವೆ. ನಿನ್ನ ಬೆರಿಯಾರ ಬೈದೆ, ನಿನ್ನ ಬೆರಿಯಾರ ಯಾನೊಪ್ಪುವೆ, ನಿನ್ನ ಬೆರಿಯಾರ ಬೈದೆ. ಬೆರಿಯಾರ ಬೈದಿನಿ ಒಂದೊಂದಾಂಡ ಈ ಅಂಕ ತೋಚಿದು ಬರುಡು ತೋಚಿದು ಬರುಡು. ಇಂಚಿನ ಮೇಗಿಲೋಕದ ಮಾಯಸತ್ಯಲು ತಾನು ಬೆರಿಯಾರ ಬತ್ತಿನ ಬತ್ತದು ಇತ್ತು ಕಾಪುನ ಕಾಣ್ಣಿಕದ ಸಂಗತಿನು ತನ್ನವೇ ಆಯ್ನ ದೈವ ಬಾಸೆದ ನಿರ್ಸಾನಿಡು ಪಾತೆರ್ದು ತರೆಕ್ ತಮ್ಮಲೆ ಪೊಣ್ಣಗ್ ತಮೆರಿ ಕುಟುಂಬಗು ಗುಂಟಾದ ಕಾಪುನ ಸತ್ಯ ಉದಾರ್ಮೆ ತುಳುನಾಡ ಮಣ್ಣಡು ಮೇಲೈ ಸೊಂದುಂಡು. ಮದನ ಕೈತ ಪಾಡಿದಿಲ್ಲ ಮದನ ಕೈತ ಸತ್ಯೋ ದೈವೋಲೆ ಬಿರಾಕೇನ್ವರ ವರ ಬಿರಾಕೇನ್ವರ ಬಿರಾಕೇನ್ವರ. ಕಂಚಿ ಮುಗೊಟು ನಿಲೆತಿ ದೈವಲೆ ಮಿಂಚಿತಿ ಬಲದ ಪುರ್ಲು ಅರ್ಲುಡು. ಕಂಚಿ ಮುಗೊಟು ನಿಲೆತಿ ದೈವಲೆ ಮಿಂಚಿತಿ ಬಲದ ಪುರ್ಲು ಅರ್ಲುಡು. ದಿಸಲ ಸರ್ತುಗು ಗೊಂದಲಂಕಾಯ ಪುರ್ಪ ಪೂವರಿದಕದು ನಟ್ಟಿಯ ಪುರ್ಪ ಪೂವರಿದಕದು ನಟ್ಟಿಯ. ಓಡನಾಡನ್ನಾನ ಓಡನಾಡನ್ನಾನ ಆಡನಾಡನ್ನನ. ಬರ್ಪಿ ಬಗಲದ ಬಂಗಮ್ಮ ಜಲ ಕರ್ಮ ಕೆಡುಕದ ಕಷ್ಟ ಗಿಡ್ಡಲ. ಬರ್ಪಿ ಬಗಲದ ಬಂಗಾಮ ಜಲ ಕರ್ಮ ಕೆಡುಕದ ಕಷ್ಟ ಗಿಡ್ಡಲ. ಧರ್ಮ ತಾದಿದ ಬೋಧ ಕೋಡ್ಯಾಲ ಧರ್ಮ ತಾದಿದ ಬೋಧ ಕೋಡ್ಯಾಲ. ಓಡನಾಡನ್ನನ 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 ಓಡನಾಡನ್ನ.